ತುಳುನಾಡು ವಾರ್ತೆದ ಮಾತ ವೀಕ್ಷಕರಿಗೆ ಸಲ್ಮೆ ಸಂದೇತ ಮಲ್ತೊಂದು ಇನ್ನು ಎಂಕುಲು ಪುತ್ತಿಗೆ ಗ್ರಾಮ ಪಂಚಾಯತಿ ವ್ಯಾಪ್ತಿದ ಗುಂಡೇಟ್ಕ ಫಾಲ್ಸ್ ಎಂಕುಲು ಇಲ್ಲ ಮರಣಿ ಒಂಜಿ ಮಲ್ಲ ಘಟನೆ ಆದಿತ್ತಂಡು ಐತ ಪ್ರತ್ಯಕ್ಷದರ್ಶಿ అయిన ವಿಜಯರ್ ಮೂಲುಲ್ಲೇರು ಆಟ ಒಂಜಿ ರೆಡ್ ಪಾತಿರ ನಮ್ಮ ಕೇನ್ಗ ನಾಲ್ಕು ಮಸ್ತ್ ಜನರ ಮೂಲು ಸೇವ್ ಮಲ್ದಿರಿ ಸರ್ ಮತ್ತ ಬಗ್ಗೆ ನಮಸ್ತೆ ಯಾನ ವಿಜಯ ಆನಾಡ್ಕ ಬಂದದ್ದು ಒಂದು ಕೊಡ್ಡೆಡ್ಕ ಎರುಗುಂಡಿ ಫಾಲ್ಸ್ ಬಂದದ್ದು ಮತ್ತು ಕೊರ್ಲದ ಪ್ಲೇಸ್ ಅಂಚಿನ ಮಸ್ತ್ ಡೇಂಜರಸ್ ಎಲ್ಲ ಉಂಟು ಮರಣಿ ಆತೆ ಮುಲ್ಪೊಂಜಿ ಅಲ್ಪ ಕಲ್ಲಡ ಒಂಜಿ ನಾಲಂಜನ ತಿಕ್ಕೊಂಡಿತ್ತೀರು ಆಗ್ಲೇನೆ ಸ್ಥಳೀಯರಾದ ಎಂಗ್ಲು ಮಾತೆಲ್ಲ ಮುಲ್ಪೊಂಜಿ ಬಚಾವ್ ಮಲ್ತಿತ್ತು ನಾಲಂಜು ಜನ ಸೇರಿದು ಮಲ್ಲ ಒಂದು ಸುದ್ದಿ ಅಂತಾರಾಷ್ಟ್ರೀಯ ಮಟ್ಟಲ್ಲ ಮಸ್ತ್ ಒಂದಾಡಿತ್ತು ಪ್ರಚಾರ ಆಗಿತ್ತು ಕೆಲವರು ಪುಂಡು ಪೋಕರಲ್ಲಿ ಏತ್ ಮಣ್ಣಕ್ಕೆ ಏನು ಇದ್ದಾರೆ ಏನೋ ಮುಲ್ಪ ಒಂದು ಕಂಪ್ಲೇಂಟ್ ಮಾಡ್ತಾನೆ ಪುತ್ತ ಮುಡಿದ್ರು ಪೊಲೀಸ್ ಠಾಣೆ ಅಂತಾನೆ ಪುತ್ತಿಗೆ ಪಂಚಾಯತಲ್ಲ ಮತ್ತು ಸಹಕಾರ ಮತ್ತೊಂದಿಲ್ಲ ಅಗಲಿಡ ಆಯ್ನ ಹತ್ತು ಸಹಕಾರ ಬರೋ ಕೊರೊಂದಿಲ್ಲರು ಆನಲ್ಲ ಕೆಲ ಪುಂಡು ಪೋಕರು ಬರೋಕೆ ಏನೊಂದಿದ್ದಾರೆ ಎಂಗ್ಲು ಸ್ಥಳೀಯರು ಜನಗಳ ಮನ್ಪು ನೀಗಿದೆ ಇಡೀ ಬಲೆ ಖಾಲಿ ಪೊರ್ಲು ತೂಲೆ ಪೋಲೆ ಅವತ್ತನ್ನು ಮುಲ್ಪ ಅಪಾಯಕಾರಣ ಬಂಡೆ ಪ್ಲೇಸ್ ಬರೋ ಐಕ್ ಬರೋ ಒಂದು ಮಲ್ಪೋಚಿ ಅಕ್ರಮ ಚಟುವಟಿಕೆ ಡ್ರಿಂಕ್ಸ್ ಕಂಪಿನ ಆಡು ಓಲ ಮದ್ಯಪಾನ ಒಬ್ಬರು ಮಾತ್ರ ಬರೋ ಮೋಜಿ ಮಸ್ತ್ ಮಲ್ಪರ ಬೋಡ್ಚಿ ಬರ್ಪಾಡ ಬಲೆ ಪೊರ್ಲುಡು ತೂಲೆ ಪ್ಲಾಸ್ಟಿಕ್ ಬರೋ ಪಾಡಂದೆ ಪೊರ್ಲುಡು ಪೋಲೆ ಅವತ್ತು ಮರಣ ಬಚಾವ್ ಮಲ್ತಿನ ಮತ್ತು ಸುದ್ದಿ ನಾನಲ್ಲ ಬಚಾವ್ ಮಲ್ತಿನಗಳೇನು ಏರ್ಲಿ ಗುರುತಿದ್ದಾರೆ ಬಚಾವ್ ಮಲ್ತಿನ ಮುಲ್ಪ ಸಲೇರಾಯನ ಗಣೇಶ್ ಕಂಚಿಬೇಲು ಸಂದೀಪ್ ಕಂಚಿಬೇಲು ದಯಾನಂದ ಕೊಡ್ಡೆಡ್ಕ ಪುತ್ತಿಗೆ ಪಂಚಾಯತ್ ಉಪಾಧ್ಯಕ್ಷರು ಯಾರು ಬೊಕ್ಕ ಪಕ್ಕು ಯಾನ ಪ್ರವೀಣ್ ಕೊಡ್ಡೆಡ್ಕ ಬೊಕ್ಕ ಸುರೇಶ್ ಕಂಚಿಬೇಲು ಮುಗುಳುಬರ ಮಾತಾಡಲು ಜೀವದ ಹಂಗೆ ತೋರೋದು ಅಗಲ ಬಚಾವ್ ಮಲ್ದೇರು ಆನ ನನಕ ಎಂಕಲು ಮುಲ್ಪ ಸಲೀರ್ ಬಂತು ಮನ್ನಾಗ ಈತೆ ಮುಲ್ಪ ಬತ್ತಿನಾಗಲೇ ಕಾಲಿ ಮುಲ್ಪದ ಪೊರ್ಲು ತೂಲೆ ಪೋಲೆ ಮೋಜು ಮಸ್ತ್ ಬರೋ ಮಲ್ಪರ ಬೋಡ್ಚಿ ನಾನು ಏನು ಘಟನೆ ನಡತ್ತನಲ್ಲ ಎಂಗ್ಲು ಡೈರೆಕ್ಟ್ ಅದು ಮೂಡಿದ್ರು ಪೊಲೀಸ್ ಠಾಣೆಗಳ ಬೊಕ್ಕ ಪಂಚಾಯತ್ ಎಂಗ್ಲು ತೆರಿಪಾವ ನೆತ್ತ ಜವಾಬ್ದಾರಿ ಬರೋಗ್ಲಿ ಗೆತನೆ ಬಂತೀರು ಮತ್ತು ಸಹಕಾರ ಕೊಡ್ತೀರಿ ಪೊಲೀಸ್ ಠಾಣೆಲ್ಲ ಅಂಚೇನಿ ಪುತ್ತಿಗೆ ಪಂಚಾಯತ್ ಅಂಚೇನಿ ಒಂದು ಪುತ್ತಿಗೆ ಗ್ರಾಮ ಪಂಚಾಯತಿಗೆ ಸಂಬಂಧಪಟ್ಟಿನ ಗುಂಡೇಟ್ಕ ಫಾಲ್ಸು ಮರಣಿ ಮಾತ ಪತ್ರಿಕಾ ಮಾಧ್ಯಮದ ಕುಲು ನೆತ್ತ ಬಗ್ಗೆ ಮಸ್ತ್ ಪ್ರಚಾರ ಕೊಡ್ತೀರಿ ಅಂಚೆನೆ ಮೊಕಲ್ನ ಬಗ್ಗೆ ಮಣ್ಣ ಮರಣ ಬಚಾವ್ ಮಲ್ದಿನ ಕಲ್ನ ಬಗ್ಗೆ ಎಲ್ಲ ಅಕಲೆ ಗುರುತಿಸೋಜೇರು ಪಂಪಿನ ಒಂಜಿ ಪಾತ್ರ ಇತ್ತಂಡೆ ಎಂಗಲೆಗೆಲ್ಲ ಮೆಸೇಜ್ ಮಾಡ್ತಿರ್ತೀರಿ ಎಂಗಲೆನೇ ಎಲ್ಲ ಗುರುತಿಸೋರ ತಾ ಪಂಪಿನ ಅಂಚಾದು ಇನ್ನು ಎಂಕುಲು ಅಕಲಿನ ಗುರುತಿಸೋರಿಗೋಸ್ಕರ ಎಂಕುಲು ಬತ್ತಿತ್ತ ಇಟ್ಟು ಇತ್ತೆ ಅಕಲು ಪಾತಿರ ಬೇಲೆ ಬೋತೀರಿ ಆಂಡಲ ಅಕಲಿಗಿಲ್ಲ ಎಂಕುಲು ಸಲ್ಮೆ ಸಂದಾಯ್ತ ಮತ್ತೊಂದು ನನ್ನ ಮೂಲ ಬರ್ಪಿನ ಏರ್ಲ ಅಪೇಕ್ಷೆಗರು ನೀರಿಗೆ ಜಪ್ಪೊಚ್ಚಿ ಪಂಪಿನ ಅಂಚಿನ ಎಂಕಲ್ಲ ಒಂಜಿ ಕೋರಿಕೆ ಅಂಚನೆ ಆ ಜವನೇರು ಐಟೊಂಜಿ 2-3 ಜನ ಮುಲ್ಪ ಲಾಸ್ಟ್ ಟೈಮ್ ನೀಡು ಬಿಡ್ದು ಡೆತ್ ಆಯ್ನ ಒಂಜಿ 2-3 ಸಮಕಲೆಲ್ಲ ಮಿತಿಗೆ ನಗಲಿಲ್ಲ ಜವನೇರು ಕೊಂಚ 3 ವರ್ಷದ ಪಿರಿಯಡ್ ಮುಲ್ಪ ತೆಡಲಾಗಿರುತ್ತಾನೆ 5 ಜನ ಜವನೇರು ತೆಡಲಾಗಿರುತ್ತಾನೆ 2 ಜನ ಸ್ಪಾಟ್ ಆಗಿರ್ತಾರೆ ಅಗ್ಲೆಲ್ಲ ಬರೋ ಬಚಾವ್ ಮಲ್ದಿ ಮುಲ್ಪ ಸ್ಥಳೀಯರು ಎಂಗ್ಲು ಬರೋ ಮಾತೆಲ್ಲ ಸೇರಿದು ಅಗ್ಲು ಬರೋ ಪಕ್ಕ ಮುಲ್ಪದ ನಮ್ಮ ಮೇರ್ಲಂಚೆ ಪತ್ರಕರ್ತರ ಲಂಚೆ ಜಗದೀಶ್ ಪಾಲಾಡ್ಕ ಬಂದದು ಮಗಳು ಬರೋ ಮಸ್ತ್ ಮುಲ್ಪ ಹೆಲ್ಪ್ ಮಾಡ್ತಂದಿಲ್ಲ ನೆತ್ತ ಪ್ರಚಾರ ಕೊರೋದಿಲ್ಲರು ಪಂಡ ಮುಲ್ಪ ಒಂದು ಮಲ್ಪೊಡ್ಸಿ ಓಲೊಂಜಿ ಅನ್ಯಾಯ ಮಲ್ಪೊಡ್ಸಿ ನೀರಿಗೆ ಜಪ್ಪೊಡ್ಸಿ ಬಂತೀನಿ ಆನಲಕ್ಕೆ ಏನು ಒಂದಿಜ್ಜರು ಎಂಗ್ಲು ಸಾವಿರ ಎಂಗ್ಲು ಬರ್ಪನ ಪ್ರವಾಸಿಗರ ಬಂತು ನೀತಿ ಬಲೆ ಪೊರ್ಲು ತೂಲೆ ಅವತ್ತನ್ನು ಮುಲ್ಪದಲ್ಲ ಪ್ಲಾಸ್ಟಿಕ್ ಒಬ್ಬರು ಪಾಡೊಡ್ಸಿ ಅವತ್ತನ್ನು ನೀರು ಜಪ್ಪೊಡ್ಸಿ ಅಪಾಯಕಾರಿ ಬಂಡೆ ಬರೋ ಮಿತ್ತು ಬೋಡ್ಸಿ ಖಾಲಿ ಪೊರ್ಲು ತೂಲೆ ಪೋಲೆ ಬಣ್ಣದು ಈತು ವೀಕ್ಷಕರೇ ಮುಲ್ಪ ನಮ್ಮ ಎರಿಗುಂಡಿ ಫಾಲ್ಸ್ ನೆಕ್ಸ್ಟ್ ಬಂದ್ಪೇರು ಗುಂಡೇಟ್ಕದ ಮುಲ್ಪ ಅನೈತಿಕ ಚಟುವಟಿಕೆ ಮತ್ತು ಮಸ್ತ್ ಒಂದು ಮುಲ್ ಬರ್ತಂದು ತೂಲೆ ಬಿಯರ್ ಬರ್ಪಿನಿ ಭಕ್ತ ಬೊರ್ಚ ಒಂದಿನ ಪೂರ ಕೆಲವು ಒಂದೇ ಪಕೆಟ್ ಮಾತು ಉಂಡು ಅಂಚೆ ಮೂಲು ಅನೈತಿಕ ಚಟುವಟಿಕೆ ಎಲ್ಲ ಹಾಕೊಂಡು ಬೇತೆ ಪಾರ್ಟಿ ಮೋಜು ಮಸ್ತಿ ಪೂರಲ್ಲ ಒಂದುಪ್ಪುಂಡು ಮೂಲು ನಾನೊಂದು ರೂಮ್ ತೋಜಪ್ಪ ತೂಲೆ ಮೂಲು ಅನೈತಿಕ ಚಟುವಟಿಕೆ ಹಾಪಿನ ಮೈನ್ ರೂಮ್ ಉಂಡು ಮೂಲು ತುಲೆ ವೀಕ್ಷಕರೇ ಅನೈತಿಕ ಚಟುವಟಿಕೆ ಹಾಪಿನ ಮೈನ್ ಜಾಗ ಉಂಟು ಮೂಲೊಂದು ಎಲ್ಲಿ ಒಂಜಿ ರೂಮ್ ಉಂಡು ತುಂಬ ಫಲ ಇದೀವಿ ಒಂದಿತ್ತೀರು ಮೂಲು ಆ ರೂಮ್ ಮೂಲೆ ಒಂಜಿ 3 ವರ್ಷದ ತುಂಬು ಜೋಕುಲೆಗೆ ಒಂಜಿ ತೆಡೆಯಲ್ಲಿ ಹಾಕಿದ್ದೀನಿ ನಾ ಬೈದನು ಮೂಲೆ ಮುಲ್ಪನೆ ಹಾಕಿದ್ದೀನಿ ಅಂಚನೆ ಮೂಲು ಗೋಡೆ ಬರೆಯೋ ತುಲೆಗೆ ಬಾವಾನ ಮುಂದೆ ಗೋಡೆ ಬರೋ ಬೋರ್ಡು ತುಲೆ ಹೆಂಚಿನ ಮಾತ ಮೂಲ ಹಾಕೊಂಡು ಮುಂದೆತ್ತ ಬಗ್ಗೆ ಗ್ರಾಮ ಪಂಚಾಯತ್ ಹಾಕಲು ಆ್ಯಕ್ಷನ್ ದತ್ತ ನೋಡು ನೆಕ್ ಒಂದು ಪ್ರಯೋಜನ ಇಜ್ಜಿಂದು ವೈಕ್ಲ ಅಂಡ ಉದಯ ಡೊಮಿನೇಷನ್ ಮಾಡ್ತಾನೆ ಎಡ್ಡೆ ಅಂತ ಒಂದು ಊರ್ದಪ್ಪು ಸ್ಥಳೀಯರು ಮಾತೆಲ್ಲ ಬಂದೊಂದಲ್ಲಿ ಒಂದು ಘಟನೆ ಅವರ ಮೇನ್ ಕಾರಣ ಮೂಲ ಅನೈತಿಕ ಚಟುವಟಿಕೆ ಎತ್ತೋ ಸತ್ತಿ ಮಾತೆರಗಳ ಬುದ್ಧಿವಂತರಿಗೆ ಅಂಚನೆ ಮೂಲ ಆರೇ ಉಳ್ಳೇರು ಸ್ಥಳೀಯರು ಉಳ್ಳೇರು ಸರ್ ನೆತ್ತ ಬಗ್ಗೆ ಇರ್ದಾದ ಅಂತಾರೆ ಇನ್ನೊಂದು ಬರ್ತಿ
ಇದೊಂದು ರೂಮೇ ಉಪಯೋಗ ಇಜ್ಜಿ ಒಂದು ಡೆಮೊಲಸ್ ಮಲ್ತ ನೆಡ್ಡೆ ಪುತ್ತಿಗೆ ಪಂಚಾಯತ್ ಎಂಗ್ಲು ಪನ್ಪಿನ ಒಂದೇನೆ ಡೆಮೊಲಸ್ ಮಲ್ತಾಡ ಮಸ್ತ್ ದೇವನ ಆನೆ ಕಡ್ಲಾಕ ಮುಲ್ಪನೆ 2 ಜನ ಸ್ಪಾಟ್ ಆಗ್ತಾರೆ 3 ಜನ ಮತ್ತು ಮೈನ್ ಮುಖ್ಯವಾದ ಬಂದ ಈ ಒಂದು ಮರ ಉಂಡು ಈ ರೂಮ್ದ ಎದುರುಡು ಒಂದು ಮರ ಉಂಡು ಆ ಮರದ ಮೊದಲು ದೈವಲು ನಾವು ಮಸ್ತ್ ಜನ ಗೊತ್ತಿಜ್ಜಿ ದೈವಲು ಲೈಟ್ ಕೆಲವರು ಬರೋ ಅಲ್ಪಲ ಬೋದು ಅಕ್ರಮ ಚಟುವಟಿಕೆ ಬರೋ ಮಲ್ಪೇರು ಈಗ ಈ ರೂಮ್ದ ಎದುರುಡೇನು ಉಂಡು ಇನ್ನು ಪುತ್ತಿಗೆ ಪಂಚಾಯತ್ ಒಂದು ಕರೆಕ್ಟ್ ಅಂತ ತೂದು ಇನ್ನು ಡೆಮೊಲಿಷನ್ ಮಲ್ತಾಡು ಬಾರಿ ಎಡ್ಡೆ ಎಂಗ್ಲ ಸಲಿಯರನ ಒಂದು ಆಗ್ರಹ